Hi, hey, hi. Namaste. Welcome back to MyKutumba YouTube channel. ದಾನೆ ಕತ್ತಲೆ ಅಂತ ತೋರಿಸೊಂದುಂಡು ಪಂಡ ಎಂಕಲ್ನ ಇಲ್ಲದ ಕರೆಂಟ್ ಅದನ ಪ್ರಾಬ್ಲಮ್ ಉಂಡು. ಸೊ ಎಂಕ್ಲೆಗ್ ಮಾತ್ರ ಕರೆಂಟ್ ಇಚ್ಚಿ ಬಾಕಿದೆಲ್ಲ ಮಾತ್ರ ಕರೆಂಟ್ ಉಂಡು. ಪವಿತ್ರ ಕುಲಾಲ್ ಹಾಯ್ ಅಕ್ಕ ಹಾಯ್. ಅಂಚ ಇಂಕ್ ಉರುವಾಂಡ್ ಬೋರ್ ಆವೊಂದುಂಡು ಕರೆಂಟ್ ಇಜ್ಜಿ ಐಕೊಂಜಿ ಲೈವ್ಗೆ ಬರ್ಕಂದು ಬತ್ತೀನಿ. ಕಾಂಡೆ ಪೋತುನ್ ಕರೆಂಟ್ ಇತ್ತೊರ್ತು ಕರೆಂಟ್ ಇಜ್ಜಾಂಡೆ ಇಂಕುಲು ಏನಿನಿ ಮಾತೆರೆಗ್ಲ ಕರೆಂಟ್ ಇಜ್ಜಿಂದು ಬಟ್ ಎಂಗ್ಲೇ ಮಾತ್ರ ಇಜ್ಜಿ ಕರೆಂಟ್. ಹಾಯ್ सागर भारती कहाँ से हो? हम मैंगलोर से हैं. आप कहाँ से हो? ಏರ್ ಮತ್ತೆ ನನ್ನ ಯೂಟ್ಯೂಬ್ ಚಾನಲ್ ಫಸ್ಟ್ ಟೈಮ್ ತೊಂದಿಲ್ಲಾರ ಪ್ಲೀಸ್ ಹೋದು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. बिहार से ओके. हम कर्नाटक से हैं. यदा पंडुकु नाव अर्थाप जी मुझे सिर्फ कन्नड़ा तुलु हिंदी आता है. लक्ष्मण कहाँ से हो आप? मैंगलोर से है. सागर भारत आपका हुआ मोनेटाइज? नहीं नहीं हमारा मोनेटाइज अभी तक हुआ ही नहीं. लक्ष्मी साइन लाइक डन फॉर योर मैडम. थैंक यू. नाइस प्लेस. नाइस हिंदी यू स्पीक. यस बिकॉज आई एम हिंदी लेक्चर. मैं कॉलेज में हिंदी पढ़ाती हूँ तो इसलिए मुझे हिंदी अच्छे से आता है. ಪ್ರಶಾಂತ್ ತುಳು ಬರ್ಪುಂಡೆ ಡೆಫಿನೆಟ್ಲಿ ನಮ್ಮ ತುಳುನಾಡು ದಕ್ಕಲ್ ಕುಡ್ಲ ದಕ್ಕಲ್ ಅಂಚದ ತುಳು ಬರ್ಪುಂಡು. ಯಾನ್ ಎನ್ನ ಯೂಟ್ಯೂಬ್ ಚಾನೆಲ್ಲ ಪೂರ ವೀಡಿಯೋಸ್ಲ ತುಳುಟೆ ಪಾಡ್ದೆ ದೆವಣ ಹಿಂಗೆ ಸುರುಕ್ ತುಳುತ ಸಪೋರ್ಟ್ ಬೋಡು ತುಳುತ ಜನಕಲ ಸಪೋರ್ಟ್ ಬೋಡು ಐಸ್ಕೋಸ್ಕರ. ಓಕೆ ಏರ್ ಮತ್ತ ಸುರುಕ್ ತಗೊಂದುಲ್ಲರಿ ಯೂಟ್ಯೂಬ್ ಚಾನಲ್ ಪ್ಲೀಸ್ ನಿಕಳಕೇನು ಒಂಜೆ ಸಪೋರ್ಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಇನಿ करेंट इज जिसका भी लाइव में जाते सब टीचर ही निकलती है. वो तो मुझे पता नहीं लेकिन मैं तो लाइव जाती नहीं हूँ. मतलब ये मेरा दूसरा बार है जो मैं लाइव में आई हूँ. ज़रूर देखेंगे.
तुलु तकुलेरंडला उल्लरा जल्दी मोनेटाइज होगा। हाँ पता नहीं, मतलब हमें टाइम नहीं मिलता कि लाइव में आना, ब्लॉग करना, तो इसलिए मोनेटाइज होना भी थोड़ा मुश्किल है। हाय हाय हाय, ಏರ್ಲ ತೋಜೊಂದಿಜ್ಜೆರ್ ತುಳು ತಕುಲು. दीक्षा दीशु हाय हाय। सागर नाइस वीडियो एडिटिंग है। हाँ वीडियो एडिटिंग है, लेकिन पता नहीं सब्सक्राइब तो होता नहीं, व्यूअर्स भी ऐसा कुछ नहीं है मेरा चैनल में। हाय हाय, लॉन्ग वीडियो देखें, थैंक यू। मेरे लाइव पर आओ, सपोर्ट करवा देता है। वो लोग भी टीचर है। ओके ठीक है, देखूंगी। गणेश जी हाय। ತುಳು ತಕುಲೇರ್ಲ ತೋಜೊಂದಿಜ್ಜರ್ ನಮಸ್ತೆ ಮಾತೆರಿಗ್ಲಾ. ಒಲ್ಲರ್ ಮಾತೆರ್ಲಾ. ಗಣೇಶ್ ಜಿ ಯಾನ್ ತುಳು. ಓ ತುಳು ತಕುಲುಲ್ಲರೆ. दीक्षा दीशु सुपर इर्ना ब्लॉग, थैंक यू सो मच। ಒಲ್ಪದಾರ್ ದೀಕ್ಷಾ ಇಂಚನೆ ಸಪೋರ್ಟ್ ಮಂತೊಂದು ಪ್ಲೇಂದೆ ಅನ್ನಿಕಳ್ಳಕ್ಕೆ ಎನ್ನು ಬೇತದಾಲಚ್ ज़रूर ज़रूर बनाऊंगी। स्वाति हाय हाय। हाँ नहीं तो नहीं वीडियो वायरल होगा, वो तो भी है, वो भी है, सही है। सागर भारती आप क्या करते हो, क्या काम करते हो? स्वाति बीएड दीक्षा एंड स्वाति हो। बीएड दाना ओके ఏం చల్లారు బొక్క దాదా ఉంటున్నారు. मी हेल्थ डिपार्ट में जॉब करता था। ओके दीक्षा बक्का चाती दादा म्हणतो आंड वनसांडा स्वाति सौख्य ईरेंच उल्लर एंकुल जॉब उल्ला
ಅಂದ ಯಾನ್ಲ ಸೌಖ್ಯ ಒಲ್ಪ ಬೇಲೆ ಪೋಂದುಲ್ಲರಿತ್ತೆ ಕುಡ್ಲಡೆನಾ ಬಿ ಎಡ್ ಆಯ್ಬೋಕ ತಿಕ್ಕಿ ಜರದ ನಮ್ಮ ಮಾತ मेरे को कुछ सिखाओ अपना लैंग्वेज हमारा लैंग्वेज सीखने में बहुत ही आसान है तुलु मैंगलोर से है हम लोग हमारा जो है लैंग्वेज तुलु है तुलु तो आप आसानी से सीख पाते हो कुछ उतना टफ नहीं है खाना खाया बोला तो तुलु में हम बोलते हैं कि वना सांडा एक आप जान लीजिए कि वना सांडा मतलब है खाना खाया ಧನ್ಯಶ್ರೀ ಯಾನ್ ನೆನಪುಲ್ಲೆನಾ ಅಬ್ಬಾ ನೆನಪಿಪ್ಪಂದೆ ಬೋಗ ಏಂಜೊಲ್ಲ ಧನ್ಯ ಆಂಡ ಅವನ ಸಾಂಡ ನಿಕಲ ಮತ ಏನಕ್ಕಿತ್ತೆ ಒಂಜಿ ಈನವಂಡ ಕರೆಂಟ್ ಪೋತುಂಡು ಐಕೊಂಜಿ ನೈಟ್ ಕರೆಂಟ್ಲ ಪೋದು ಈಮೆ ಟಿ ವಿಲ ಇಜ್ಜಿ ಬೋರ್ ಆವಂತುಂಡು ಐಕೊಂಜಿ ಲೈವ್ ಬತ್ತಿ निकल तिक्वरता सागर मेरे को ओडिया बोलने आता है ओ ओडिया मुझे नहीं आता धन्यश्री ಹುಷಾರುಲ್ಲ ವನಸಾಂಡ ಧನ್ಯ ಸ್ವಾತಿ ಎಂಕಲ ನೆನಪು ಇಜ್ಜಿ ದೀಕ್ಷಾ ವನಸಾತಿಜಿಯೇ ಇರ್ನಾಂಡೆ ವನಸ್ ಎನ್ನಲಾತಿಜಿಯ ಮುಲ್ಪ ಎಂಕಲ ಇಲ್ಲದ ಒಂಜಿ ಕರೆಂಟ್ ಪೋತಿನ ಹಿಡ್ದ ಹತ್ರ ವನಸ್ ಮನ್ಪುಲ್ಲ ಇಜ್ಜಿ ಆ ಒಂದು ಇಜ್ಜಿತ್ತ ಕರೆಂಟ್ ಪೋದು ಊರು ಅವರ ಹೇಳ್ತಾನೆ ಡಿಂಪಿ ಸ್ವಾತಿ ಓ ಎಂಜಲರ್ ಹಾಯ್ ಸ್ವಾತಿ सागर खेम थी अच्छो हाउ आर यू इसका मतलब है ओके खेम थी धन्यश्री आंड एन्नातुजिया ननावಡು सुप्रिया आचार्य हाय सागर ओडिया भी बहुत सिंपल है हाँ ओडिया लैंग्वेज में पहली बार सुना आप बताने के बाद दीक्षा करेंट बोर्डे 100 ರೂಪಾಯಿ ಕರೆಂಟ್ ಮಸ್ತ್ ಪಿರಿಯಾಂಡ ಅಂದ್ ಇತ್ತ ಕರೆಂಟ್ ನಮಕ್ ಉಚಿತ ಆತಯ ಸ್ವಾತಿ ನಮ್ಮ ಸೌಖ್ಯ ನೆಕ್ಸ್ಟ್ ವ್ಲಾಗ್ಗೆ ಕಾತೊಂದುಲ್ಲ ಅಬ್ಬಾ ಎಂಚ ಇಲ್ಲದಕ್ಕೂ ಮಾತೆ ನಮ್ಮ ವ್ಲಾಗ್ ತೂದು ತರೆದಿರ್ಗು ಬೂರಿಯರ ಸಾಗರ್ ಸಿ ಯು ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್ ಏರ್ ಮತ್ತ ಫಸ್ಟ್ ಟೈಮ್ ಎನ್ನ ಯೂಟ್ಯೂಬ್ ಚಾನಲ್ ತೊಗೊಂದುಲ್ಲರ ಪ್ಲೀಸ್ ಬೋದು ಸಬ್ಸ್ಕ್ರೈಬ್ ಮಾಡಲಿ ಯಾನಿತ್ತ ಫ್ರೆಂಡ್ನ ಇಲ್ಲಡೆ ಪೋದು ಚಾರ್ಜ್ ಇದು ಬತ್ತೀನಿ 73% ಆತಂಡು ನನ್ನ ಲೈಕ್ ಉರುವ ಅಂತನ ತಂಚ ಲೈವ್ ಬತ್ತೀನಿ ಮೊಕ್ಕ ಎಲ್ಲೆಂಜಿಯವರ ಬರ್ಪೆ ಲೈವ್ಗೆ ಎಲ್ಲೆಂಜಿ ನಮ್ಮ ಮುಲ್ಪ ಗಮ್ಮತ್ತುಂಡು ಮೊಸರು ಕುಡಿಕೆ ಲೈಕ್ ಸ್ವಾತಿ ಅಭಿಮಾನಿಗಳು ಜಾಸ್ತಿ ಆತೇರು ಇಲ್ಲದಕ್ಲಿಗೆ ಇಷ್ಟ ಒಂದುಂಡು ಕೀಪ್ ಗೋಯಿಂಗ್ ಬೇಬಿ ಯಾರ್ ಥ್ಯಾಂಕ್ ಯು ತುಕ ಅಭಿಮಾನಿ ನಕುಲು ಇಂಚನೆ ಲಾಸ್ಟ್ ಫೋಟೋ ಸಪೋರ್ಟ್ ಕೊರೊಂದಿಪ್ಪಡ್ ಅಭಿಮಾನಿ ಬನ್ನಾಗ ಏರ್ ಮರೆ ಅಭಿಮಾನಿ ಇವತ್ತೇರ್ ಹಾಯ್ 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 ಹೊಸ ವ್ಯೂವರ್ಸ್ ಆದಿತ್ತರಿಂದ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬತ್ತೀನಿಕ್ ಅಂಚನೆ ಸಬ್ಸ್ಕ್ರೈಬ್ಲ ಒಂಜಿ ಮಂತ್ ಪೋಲೆ
ಆಂಡ ಸ್ವಾತಿ ನಮನ ಸಾಂಡ ಓ ರಕ್ಷಿತಾ ರಚ್ಚು ಬತ್ತಲ್ ಹಲೋ ಹಾಯ್ ಗಣೇಶ್ ಹಾಯ್ ಅಭಿಮಾನಿ ಇತ್ತೆ ತೂಯಿನಿ ಇರೇನು ಏರೆಂದು ಗೊತ್ತಾಯ್ತ ಹಾಯ್ ಹೆಲೋ ಎಂಚೊಲ್ಲರ್ ಮಾತೇರ್ಲ ವನಸಾಂಡ ಬರ್ಸ ಇಂಚೊಂಡು ಅಲ್ಪ ಸ್ವಾತಿ ವನಸಾಂಡ ರಶ್ಮಿ ಎಲ್ಲೆದ ಗಮ್ಮತ್ತುಂಡೆ ವನಸ್ ಆತುಜಿಯ ಕರೆಂಟ್ ಮುಲ್ಪ ಇಂಕ್ಲೆಗ್ ದಾದ ಊತುಂಡ ಪ್ರಾಬ್ಲಮ್ ಎಂಕ್ಲೆ ಇಲ್ಲದ ದಾದನ ಒಂಜಿ ಕಂಬಡು ಒಂಜಿ ವಯರ್ ಕಟ್ ಆತುಂಡು ಇಲ್ಲದ ಕನೆಕ್ಟ್ ಆಪಿನ ಅವು ಒಂಜಿ ವಯರ್ ಕಟ್ ಆತುಂಡು ಅಂಚದು ಕರೆಂಟ್ ಇಜ್ಜಿ ಕಾಂಡೆ ಪೂತುಂಡು ಎಂಕುಲೇನಿ ನೀನ ಮಾತೆರೆಗ್ ಕರೆಂಟ್ ಇಜ್ಜಿಂದು ಬಟ್ ನೈಟ್ ಅಮ್ಮ ಬಯ್ಯ ನಗ ತುಯ್ನಿಗೆ ಬಾಕಿದಾಗ್ಲೆ ಮಾತ ಕರೆಂಟ್ ಉಂಟು ಎಂಕ್ಲೆಗ್ ಇಜ್ಜಿ ತುಲೆ ಅವಳು ಎದುರಿಲ್ಲಡ್ವಾದ ಕರೆಂಟ್ ಉಂಡು ನಮ್ಮ ಇಲ್ಲಡ್ ಕರೆಂಟ್ ಇಜ್ಜಿತ್ತೆ ಸೊ ಐಕ್ ಒನಸ್ಲಾತುಜಿ ನನ ಅವಡು ರಕ್ಷಿತಾ ರಚ್ಚು ಹೆಲೋ ಒಲ್ಲದೆ ಒಂಜಿ ಹಾಯ್ ಮೆಸೇಜ್ ಮಂತಾತಿ ಡಿಂಪಿ ಅಂಚೆಯ ಸ್ವಾತಿ ವನಸಾತುಜಿ ಎಲ್ಲ ಗಮ್ಮತ್ ಅವೇ ಎಲ್ಲ ನಮ್ಮ ಕಾಲೇಜ್ ಗಮ್ಮತ್ ಇಪ್ಪೋಡು ಸಂಧ್ಯಾ ಕಿಚನ್ ಆ್ಯಂಡ್ ವ್ಲಾಗ್ ಹಾಯ್ ಅಕ್ಕ ಹಾಯ್ ಯೂಟ್ಯೂಬ್ ವ್ಲಾಗ್ ಮತ್ತು ಮನ್ಪರೆ ಇಂಕ್ ಒವ್ವೇ ಟಾಪಿಕ್ ತಿಕ್ಕೊಂದಿಜ್ಜಿ ಕಂಟೆಂಟ್ ತಿಕ್ಕೊಂದಿಜ್ಜಿ ಬೇಲೆಗ್ ಪೋಪು ನೀಡಿದ ಹತ್ರ ವಿಷಯ ತಿಕ್ಕೊಂದಿಜ್ಜಿ ಅದಕ್ಕೋಸ್ಕರ ಮಸ್ತ್ ಟೈಮ್ ಆಣಿ ಇಂಕ್ ವ್ಲಾಗ್ ಪಾಡಂದೆ ಅದಕ್ಕೊಂಜಿ ಲೈವ್ ಬತ್ತಂಡ ಚೂರು ಪಾತೆರ್ಲ ಕಾಪುಂಡು ಅದಕ್ಕೋಸ್ಕರ ಸ್ವಾತಿ ಓ ರಜೆ ಇಜ್ಜೆ ಅವೇ ರಜೆ ಉಂಡ ಇಚ್ಚ ಗೊತ್ತುಜ್ಜಿ ಫ್ಲಾಗ್ ಹೋಸ್ಟಿಂಗ್ ಮತ್ತು ಉಂಡು ಅದು ಪನ್ಪೇರು ಅಂಚ ಪೋಡ ಆಪುಣದ ಅದನ ಗೊತ್ತುಜ್ಜಿಯ ಸ್ವಾತಿ ಅವೆತ್ತ ಕೇಂಡೆ ಕನ್ನಡ ಮ್ಯಾಮ್ಡ ಅದನ್ನ ಬೈಚಿ ರಿಪ್ಲೈ ಗಣೇಶ್ ಜಿ ಗಣೇಶ್ ಯಾನ್ ಕರ್ಣಿ ಸಾರಿಫ್ ಮನ್ಪೋವೆ ಅರ್ಥ ಆಯ್ತು ದಾದಪನೊಂದುಲ್ಲರೆಂದು ಹೈ ಹೈ ಹೆಲೋ ಹೆಲೋ ನಮಸ್ತೆ ಮಾತೆರಿಗ್ಲಾ ಬರ್ಪೇರು ಪೋಪೇರು ಮಾತಾ ಲೈವ್ ಮುಂದೆ ನಾನು ಸೆಕೆಂಡ್ ಟೈಮ್ ಬರ್ತೀನಿ ಲೈವ್ಗೆ ಫಸ್ಟ್ ಟೈಮ್ ಇವತ್ತಿನ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಲಾಯ್ಕಿತ್ತು ನಾನು ಇವೇನು ಯೂಟ್ಯೂಬ್ ಚಾನಲ್ಲ ಪಾಡ್ದೆ ನೀವು ತೂದಿಪ್ಪಾರು ಫಸ್ಟ್ ಟೈಮ್ ಎಂಬೈದಿನ ಲೈವ್ ಪಂಡ ಫಸ್ಟ್ ಟೈಮ್ ಎಕ್ಸ್ಪೀರಿಯನ್ಸ್ ಹೆಂಗೆ ಕೆಡ್ಡೆ ಇತ್ತಂಡು ಎಂಚ ಲೈವ್ ಪನ್ಪುನ ಒಂಜಿ ಗೊತ್ತಾಂಡು ಸೊ ಇಂದು ಸೆಕೆಂಡ್ ಟೈಮ್ ಎನ್ನ ಅಭಿಮಾನಿ ಆರ್ ಕರೆಂಟ್ ಸರಿ ಮಲ್ಪೇರ್ಗೆ ಹೇರ್ ಕರೆಂಟ್ ಸರಿ ಮಲ್ಪೇರ್ಗೆ ಓ ಅಂಚಪನ್ನ ಗಣೇಶ್ ಯಾನ್ ಕರೆಂಟ್ ಸರಿ ಮನ್ಪುವೆ ಓಕೆ ಓಕೆ ಕರೆಂಟ್ ಸರಿ ಮನ್ಪರೆ ಕರೆಂಟ್ ದಾರೆ ವೈದ್ಯರು ಕರೆಂಟ್ ದಾರಿಗೆ ಫೋನ್ ಬಂದ ಒಕ್ಕ ಅಂಚನೆ ಎಂಕಲ್ ನಲ್ಪದರಿಗೆ ಒಂಜಿ ಎಲೆಕ್ಟ್ರಿಷಿಯನ್ ದಾರುಲ್ಲೇರು ಅರಿಗ್ಲ ಫೋನ್ ಬಂತ ಈ ಕತ್ತಲಿಗೆ ಏರ್ ಬರ್ಪೇರು ಬರೋಡು ಅಂಚದು ತುಕ ಎಲ್ಲ ಮುಟ್ಟ ಎಂಕುಲು ಕುಲ್ಲೋಡಾಪು
ಹೊಸ ವ್ಯೂವರ್ಸ್ ಉತ್ತಿನಕುಲು ಪ್ಲೀಸ್ ಪೋದು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ. ಲೈಕ್ ಮಲ್ಪ್ಲೆ. ಕಾವ್ಯ ಕ್ರಿಯೇಷನ್ ಹಾಯ್ ಹಾಯ್. ಇತ್ತಮ್ಮ ಇಂಕ ನೆರ್ಪೆರ ಅಂದು ಒಂಜಿ ಬೇಲೆ ಬಂತೇರಿ ಇಂಕ ಕರೆಂಟ್ಗೆ ಬೇಲೆ ಮನ್ಪರಲ್ಲ ಮನಸಾಗ ಆರುತ್ತ ಅಂಚಿ ಚಾರ್ಜ್ ಇದು ಬತ್ತೇರು ದೊಡ್ಡ ಮನೆಯಲ್ಲಾಡೆ ಮೊಬೈಲ್ಗೆ ನಾನು ಲೈವ್ಗೆ ಬರ್ತೀನಿ ಕತ್ತಲಿಗೆ ಎಂತ ಕತ್ತಲಿಗೆ ನಮಕ್ ಟಿ ವಿ ಜತ್ತೈ ಕೊಂಚೂರ್ತು ಲೈವ್ಗೆ ಬರ್ತೀನಿ ಸರಿ ಇಲ್ಲ दादा आयजा दादू लाड बच्चू नुपुरी इज्जी नेरड़े ಗೊತ್ತಿತ್ತು ನಿಂದು ನೆರಡೆ ಪುಣೆ ಬಂದು ಬಕ್ಕ ಇಂಚೊಲ್ಲರ್ ಮಾತಿರ್ಲ ಒಂದೊಂದು ಚೆಪ್ಪುನು ನಮಕ್ ಇತ್ತೆ ಪಾತ್ರೆ ತೌಲ ಸೈಪುನ ಊಟ ಬೈದನೆ ಚಾರ್ಜ್ ಓಕೆ ಏರ್ಲ ತೋಜೊಂದಿಜ್ಜೆ ಇಡೀಗೆ ಎಂಡ್ ಮನ್ಪೊಡ ಬೊಕ್ಕ ಸಾತಿನ ವನಸಾಂಡ ಕರೆಂಟ್ ಹೋದು ಉರುವಾಪ ರಂಜಿತ್ ಹಾಯ್ ಹಾಯ್ ಹೆಲೋ ரெண்டு ಜನ ಬತ್ತೇರು ಇತ್ತೆ ಖಾಲಿ ರೆಡೇ ಜನ ಉಳ್ಳೇರು ನಾನು ಇತ್ತೆ ಅಕ್ಕುಲ ಪೋಂಡ ಅದು ಝೀರೋ ಮುಲ್ಪ ಕರೆಂಟ್ ಇಜ್ಜಿಂದ ಎಂಗ್ಲೇ ಮಾತ್ರ ಅತ್ತೆ ನಾಯಿಗ್ಲ ಪಾಪ ಉರುವ ಒಂದು ಇವರ ಅಂಚಿ ಇವರ ಇಂಚಿ ಪಿದೆ ಇವರ ಉಲೈ ಪೋಂದೇ ಜಾಕಿ ಜಾಕಿ ಇಡಲಾಗೆ ಇಡಲ್ಲ ಓಕೆ ಎನ್ನ ಜಾಕಿನ ಕೆಲವೊಂದು ಅಭಿಮಾನಿಲು ಉಳ್ಳೇರು ಅಕ್ಲಿಗೆ ಯಾನ್ ಮೀಟ್ ಮನ್ಪಾವೆ ಎನ್ನ ಜಾಕಿನ ಇಲ್ಲ ಈಗಲ ಕರೆಂಟಿಗೆ ಊರುವ ಜಾಕಿ ಬೆಳ ಬೆಳ ಹೇಳ ಬೆಳವೆ
ಜಾಕಿ ರಕ್ಷಿತ್ ಕುಮಾರ್ ಹಾಯ್ ಮೇಡಮ್ ఏం చొల్లారు సౌఖ్య ఇదేం చొల్లారు సార్ ಪ್ರವೀಣ್ ಹೆಲೋ ಹಾಯ್ ಬಲ ಜಾಕಿ ನಾ ಹಾಯ್ ಬಲ್ತಿ ಹಾಯ್ ಗೊಟ್ಟಾರೆ ಐತೆ ಕಟ್ಟುವ ಪಂದು ಪೋಡಿ ಜಾಕಿ ಜಾಕಿ ನಾ ನಿನ್ನ ಪ್ಯಾನ್ ಸುಲ್ಲೆ ರಿಡೆ ಬಲೆಗೆ ನಮ್ಮೆ ತೂಲೆ ಇಂಚ ತಿರ್ಗೊಂದುಲ್ಲೇದಲ್ಲ ಎಲ್ಲ ಎತ್ತಿ ಬೇಟಿ ಬಲ್ತಿ ಜಾಕಿ ಜಾಕಿ ಅಯ್ಯೋ ಚಾರ್ಜರ್ಲ ಹೋಂಡ ಇವತ್ತು ದಾಲ್ ಇಚ್ಚತ್ತನ ಮಡ ಮತ್ತೆ ಅನ್ನಿಕ್ಲಿಗೆ ಭೂತದಲ್ಕ ತೋಜುವೆನ ಅಂದು ಕಪ್ಪು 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 ಫ್ಲ್ಯಾಶ್ ಒಂಚೂರು ಬ್ರೈಟ್ ಮಂತೆ ಲೈಟ್ ತುಲೆ ಹಿಂಗೆಲ್ಲ ಜಾಕಿನ್ ತುಲೆ ಬಲಿಪ್ಪು ಇತ್ತೆ ನಮ್ಮೆ ಜಾಕಿ ಬಲ್ತೊಂದಿಲ್ದೆತ್ತಾ ಜಾಕಿ ಸಿಲ ಡಿಶ್ ಹೊಸ ದಾದೆ ಬರ್ಸ ಬರೋಂದು ಉಂಡ ಕರೆಂಟ್ ಇಜ್ಜ ಸತ್ಯ ಕರೆಂಟ್ ಬರ್ಸ ಪನಿ ಪನಿ ಉಂಡು ಕರೆಂಟ್ ಬಣ್ಣ ಬಾಕಿದಕ್ಲೆ ಮಾತೆರೆಗ್ಲ ಉಂಡು ಎಂಕ್ಲೆಗಿಜ್ಜಿ ಎಂಕೆಲ್ಲ ಒಂಜಿ ಕಂಬದ ಒಂಜಿ ವಯರ್ ಕಟ್ಟಾತಂಡು ಒಂದು ವಿಷಯ ಕಾಂಡೆನೆ ಪೋತುಂಡು ಆಂಡ ಎಂಕ್ಲೆಗ್ ಇತ್ತೆ ಗೊತ್ತಾಯಿ ಕರೆಂಟ್ ಇಚ್ಚಿ ಆಂಡ ಕರೆಂಟ್ ಉಂಡು ಎಂಕೆಲ್ಲ ಕಂಬಡಿಪ್ಪುನಂಚಿ ನಾವು ಲೈನ್ ದಾದಂತ ತತ್ತದ ನಾವು ಸರಿ ಮನ್ಪರೆ ಎಲ್ಲೇನೆ ಐಕಿತ್ತೆ ಅನ್ನಿಕ್ಲೆಗ್ ಇಂಚ ತೋಜು ಇರ್ನ ಊರು ಓಲಿ ಎನ್ನ ಊರು ಕೈ ಕಂಬಡು ಗುರುಪುರ ಕೈ ಕಂಬ ಯಾನ್ ಇರೇನು ಫಸ್ಟ್ ತೂವೊಂದುಲ್ಲೆ ಅಂದೆ ಫಸ್ಟ್ ತೂವೊಂದುಲ್ಲರೆಂಡ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುನ ಮರಿ వచ్చి ಪೋದು ಸಬ್ಸ್ಕ್ರೈಬ್ ಮಲ್ಪಲೆಗೆ ಫುಲ್ಲು ಪತ್ತಲಾತನಿಲ್ಲು ಆಮೇಟಿ ಮೇಟ್ ಫುಲ್ ಕರೆಂಟ್ ನಮಕಿಜ್ಜಿ ಕರೆಂಟ್ ಅಭಿಮಾನಿ ಟೀಚರ್ ಆಯಿರ್ ಯಾನ್ ಟೀಚರ್ ಯಾನ್ ಲೆಕ್ಚರ್ ನಾನು ಕಾಲೇಜಿಗೆ ಟೀಚ್ ಬಂತೊಂದುಲ್ಲೆ ಆವು ಥ್ಯಾಂಕ್ ಯು ಚೈತನ್ಯ ಪೂಜಾರಿ ಹಾಯ್ ಅಕ್ಕ ಹಾಯ್ ಬಾಕಿದ ಕಡೆ ಕರೆಂಟ್ ಉಂಡು ನಮ್ಮ ಇಲ್ಲಡ್ ಕರೆಂಟ್ ಇಲ್ಲ ಕರೆಂಟ್ ಇಚ್ಚಿನ ಬೋರು ದಾದ ಪನ್ಪರ್ ಅಭಿಮಾನಿ ಓಕೆ ಜಾಕಿನ್ ಕುಲ್ಲ ಅವಲ್ಲಿ ಜಾಕಿ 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 ಈಗಲೂ ಊರು ಅಪ್ಪನ ಕರೆಂಟ್ ಟೀಚರ್ ದೇವ ಏರ್ ಮತ್ತು ಹೊಸ ವ್ಯೂವರ್ಸ್ ಆದಿತ್ತರಣ ಅಲ್ಪ ಸಬ್ಸ್ಕ್ರೈಬ್ ಮಂತನ ಮರಿ వచ్చి ಎನ್ನ ಯೂಟ್ಯೂಬ್ ಚಾನಲ್ ನಾನು ಕೆಲವು ವೀಡಿಯೋಸ್ ಪಾಡ್ದೆ
ಬೇತೆ ಬೇತೆ ಕಂಟೆಂಟ ತೂಲೆ ಸಪೋರ್ಟ್ ಮಲ್ಪಲೆ ನಿಕಲ್ಡ ಆತೆಗೆನ್ ಸಪೋರ್ಟ್ ಮಲ್ಪಲೆ ಹೊಸ ಯೂಟ್ಯೂಬರ್ಗಳ ಒಂಜಿ ಸಪೋರ್ಟ್ ಮಲ್ಪಲೆ. ಕಾವ್ಯ ಕ್ರಿಯೇಷನ್ ಬಾಕಿ ಮಾರಿಡು ಗಮ್ಮತ್ತು ಮತ್ತು ಗೊಬ್ಬರ ಇಜ್ಜ ಬಾಕಿ ಮಾರಿಡು ಗಮ್ಮತ್ತು ಎಲ್ಲಂಜಿ 14 ಎಲ್ಲೆತ್ತೆಲ್ಲೆಂಜಿ ಗೊಬ್ಬರ ಖಂಡಿತ ಉಂಡು ದಯಪಂಡ ಪ್ರತಿ ವರ್ಷಲ ಎಂಕುಲು ಒಂಜೊಂಜಿ ಓವಂಡಲ ಗೇಮುಡು ಗೊಬ್ಬೊಂದಿಪ್ಪ. ಸೊ ಅಂಚ ಈ ವರ್ಷಲ ಗೊಬ್ಬುಡು ಬಟ್ ಕೆಲವೊಂಜಿ ಗೊಬ್ಬುನ ಬೊಡ್ಚಿಂದುಲ್ಲೆ ಪೊಕ್ಕಡೆ ಕೈಕಾರ್ ಬೇನೆ ಅದಕ್ಕೋಸ್ಕರ. ಕಾವ್ಯ ಈರು ಅಲ್ಪದಾರೆ ಮನೇಲಿದ್ದಾರೆ. ಚೈತನ್ಯ ಪೂಜಾರಿ ಸ್ವಾತಿ ಕರೆಂಟ್ ಬೈಜ ನನಲ್ಲ ಕರೆಂಟ್ ಉಂಡಿಯಾ ಮಾತೇರಿಗ್ಲ ಎಂಕ್ಲೆ ಗಿಚ್ಚಿ ದಾಪಂಡ ಎಂಕಲ್ ನವ್ವೆ ವಯರ್ ಕಟ್ ಆತನತ ನನ ಎಲ್ಲ ಮುಟ್ಟ ವೇಟ್ ಮಾಡ್ಕೊಡು ಅದ ಮುಟ್ಟ ಇಂಚರಿ ನಾ ಪೇಲೋಡಾತೆ ಕರೆಂಟ್ ಇಚ್ಚಂತ ನಿನ್ನ ಮನಸ್ಸಂಡ ಓ ಎಲ್ಲ ಮುಟ್ಟ ಇಜ್ಜಿ ಉನೋಡು ನನ ಎಲ್ಲ ಮುಟ್ಟ ಕಾಪುಡು ದಯಪಂಡ ಹಾಕ್ಲಿಗೆ ಎಂಕ್ಲಿಗೆ ಗೊತ್ತಾಯಿನೇ ಕತ್ತಲಿಡು ಬೈರಾನಾಗ ಅಂಚದು ಹಾಕ್ಲಿಗೆ ಫೋನ್ ಮನ್ಪನಾಗ ಲೇಟ್ ಆಯ್ತು ನಾನು ಹಾಕುಲಿ ಕತ್ತಲಿಗೆ ಬರ ಎಲ್ಲೇನೆ ಬರುವೆ. ಪ್ರಕ್ಷಾ ಹಾಯ್ ಅಕ್ಕ ಹಾಯ್ ಪ್ರಕ್ಷಾ ಎಂಚೊಲ್ಲ ಮನಸಂಡ. ಚೈತನ್ಯ ಪೂಜಾರಿ ಕಾವ್ಯ ಕ್ರಿಯೇಷನ್ ಮನೇಲ್ದಾರ ಕಾವ್ಯ ಏರೆಂದು ಗೊತ್ತು ಚೆಂಗ್. ಓಕೆ ಥ್ಯಾಂಕ್ ಯು ಲೈವ್ಗೆ ಬರ್ತೀನಿ. ಸ್ವಾತಿ ದಾದೆ ಸೌಂಡವು ಬರ್ಸ ಬರೊಂದುಂಡೆ ಬರ್ಸ ಪೂರಿ ಕೊನೆಯನ ಡ್ರೆಸ್ ಹಾಂ ಮನ್ಪ್ಲೇದಿ ಎಲ್ಲ ಉಂಡತ್ತ ಟೈಮ್ ಎಲ್ಲ ರಜೆ ಇಜ್ಜ ಭಯ ಊಟ ಉಂಡ ಶೇ ಮನ್ಪುಲೆ ದಾಲ ಆಪುಜಿ ಚೂರು ಅಂತೆ ಮಂತನೆಲ್ಲ ಉಂಡು ದಾದಪ್ಪು ಹಾಂ ಮುಲ್ಪನೆ ಆಯ್ತಾ ದಾಲ ಆಪುಜಿ ಮಂತ ಚೈತನ್ಯ ಸ್ವಾತಿ ದಾದೆ ಸೌಂಡ್ ಅವು ಬರ್ಸ ಪಂಡ ಏನ ಗೊತ್ತು ನೆಂಕಲೆಲ್ಲ ಪಂಡ ಜಾಲಿಗೆ ತಗಡ್ ಸಿಕ್ಪಾರ್ದತೆ ಅವು ಬರ್ಸದ ಒಂಜೊಂಜಿ ಪನಿ ಬೂರೊಂದುಂಡು ಅವು ಸೌಂಡ್. ಸ್ವಾತಿ ಮನ್ಪುಲೆ ಸ್ವಾತಿ ದಾದ ಮನ್ಪುಲೆ ಬಂಡ ಎಂಕಲ್ನ ಅವೇ ಮೂಲು ಮೊಸರು ಕುಡಿಕೆಗೆ ಗಮ್ಮತ್ತುಂಡತ ಅಂಚ ಈ ಸಲ ಜೋಕುಲ್ ಮಾತ ಸೇರ್ದು ಒಂಜಿ ಡ್ಯಾನ್ಸ್ ಮನ್ಪುನಿಟ್ಟುಲ್ಲೇವು ಕೃಷ್ಣನ. ಸೊ ಅದಕ್ಕೋಸ್ಕರ ಪಂಡ ಪ್ಲ್ಯಾನ್ ಮಂತಿತ್ತೀರು ಭಾರಿ ಪ್ರಾಕ್ಟೀಸ್ ಮಾತ ಮಂತಿತ್ತೀರು ಮೆಗ್ದಿ ಅಲ್ಲಿ ಪೋಯಲ್ಲ ಅಂಚಿ ಪಾಸಾಯ ಮನ್ಪುನಿ ಡೌಟ್ ಒಂದು ಪನೊಂದುಲ್ಲ ಹಾಕ್ಲಿಕ್ಕೆ ಬರೊಂದಿಚ್ಚಿಗೆ ಸ್ಟೆಪ್ ಕೆಲವೇ ಐಕೆ ಅಂಪನಿ ಮನ್ಪುಲೆ ದಲ ಮಲ್ಲ ನಮ್ಮ ನ್ಯಾಷನಲ್ ಲೆವೆಲ್ಡ್ ಮನ್ಪುನತ್ತ ಮುಲ್ಪನೆತ ದಾದಾಯರೆಂಡು ಅದಕ್ಕೋಸ್ಕರ. ರಕ್ಷಾ ಈರುಂಡರ ಅಕ್ಕ ಎನ್ನವನ ಸಾತಿಸಿ ನನವಡು ನಿನ್ನಾಂಡ ದಾದ ಕಜ್ಜಿ. ಸ್ವಾತಿ ಮನ್ಪರೆ ಪಲ್ಲೆ ನಮಕ್ಕಳ ಡ್ಯಾನ್ಸ್ ತೋಜಾಲೆ ತಾತೊಂದುಪ್ಪು ಅವೇ ಅಕುಲೊಂಜಿ ಮಂತೆರಡು ಎನ್ನ ಯೂಟ್ಯೂಬ್ಡು ಒಂಚೂರು ಕಂಟೆಂಟ್ ಅಂಡಲ್ಲ ತಿಕ್ಕೊಂಡು ಪಾಡರೆ ಅಪ್ಪಗೆ ಅನ್ನಿಕ್ಲೆಗೆಲ್ಲ ತೋಚ್ಪಾವಲಿ ಆತ ಬಟ್ ಅಕುಲಿತ್ತೆ ಮನ್ಪೂರ ಕ್ಯಾನ್ಸಲ್ ಒಂದು ಮನ್ಪೇರು ಮಾರೆ ಇಜಿಂದ ಹೆಂಗೊಂಜಿ ಯೂಟ್ಯೂಬ್ಗೆ ಒಂಜಿ ಕಂಟೆಂಟ್ ತಿಕ್ಕುದು ದಯಪಂಡ ಅಕುಲು ಎನ್ನ ಪಂಡ ಎನಡನೆ ಬಂದಿತ್ತೇರೆ ಜೋಕುಲು ಬತ್ತ ನಮ್ಮ ಇಲ್ಲದ ಬರಿತ ಮತ್ತು ಜೋಕುಲು ಅಕ್ಕ ಎಂಕ್ಲೇನು ಮತ್ತು ಡ್ರೆಸ್ಸಿಂಗ್ ಹೀರೆ ಮನ್ಪೋಡು ಚೂರು ಅಂತ ಬಂದು
ರಾಧನ ಕೃಷ್ಣನ ಮತ್ತು ವೇಷ ಮನ್ಪಾಲೆ ಪಾಡ್ಲೇನು ದಾಯಪಂಡ ಯಾನ್ ಮುರನಿ ಮಂತಿತ್ತೈತೆ ತೂದಿತ್ತಾರಂಡ ತೂದಿಜ್ಜಾರಂಡ ಪೋದು ಚೆಕ್ ಮಲ್ಪೆ ಯಾನ್ ರಾಧಾ ಕೃಷ್ಣನ ಯಾನೇ ಒಂಜಿ ಹೊಸ ಟ್ರೈ ಮಂತೀನಿ ದಾಯಪಂಡ ಫಸ್ಟ್ ಟೈಮ್ ಎಲ್ಲಿಯಪ್ಪನಾಗ ನಮ್ಮ ಕೇರಳ ವೇಷ ಪಾಡ್ಪಾದಿಜೆ ಅದಕ್ಕೋಸ್ಕರ ಒಂಜಿ ಮೆಮೊರಿ ಉಪ್ಪುಂಡು ಪನ್ಪುನಕ್ಕೋಸ್ಕರ ಯಾನೊಂಜಿ ವೇಷ ಪಾಡ್ದಿತ್ತೆ ಇಷ್ಟ ಎಂಕ್ ಇಷ್ಟ ಅಂಡ್ ನಿಕ್ಲೆಗೆ ಇಷ್ಟ ಆಪುಣ ಇಜ್ಜ ಗೊತ್ತಿದ್ದೆ ಸೊ ಜೋಕುಲು ಪಂದಿತ್ತೇರು ಅಕ್ಕ ಎಂಕ್ಲೆಲ್ಲ ಪಿದಾಡ್ಪಾವರ ಪಂಡಾಕಲ್ಲ ಡ್ಯಾನ್ಸ್ ಉಂಡತ ಸೊ ಆವೇತ ಒಂಜಿ ಪಿದಾಡ್ಪಾವನ ಒಂಜಿ ಯಾನ್ ವೀಡಿಯೋ ಮಾತ ಮಂತದ್ದು ಮನ್ಪುಗಾಂದಿತ್ತೆ ಬಟ್ ಇತ್ತೆ ನನ್ನ ಕೈ ಕೊರ್ಪೇರ ಅನ್ಮೋಕುಲು ಓಕೆ ಹೊಸ ವ್ಯೂವರ್ಸ್ ಏರಿತ್ತಾರಡ ಹಾಯ್ ಮನ್ಪ್ಲೆ ಬೊಕ ಏರನ್ನ ಆಲ್ರೆಡಿ ಸಬ್ಸ್ಕ್ರೈಬ್ ಮಂದರ್ ನಿಕ್ಲಿಗೆ ಮಾತೇರಿಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಸಪೋರ್ಟ್ ಮಂತೊಂದು ಪ್ಲೇನ್ ಪನ್ಪೆ ಜಾಕಿ ಪೆಸಿಟ್ ಔಟ್ ಹುಡುಕುಲ್ದೆ ಯಾನ್ ಬನ್ನ ಗಲಕ್ಕದು ಪೋಪು ರಾಜೇಂದ್ರ ಕುಲಾಲ್ ಹಾಯ್ ಹಾಯ್ ಅಶೋಕ್ ಎಮ್ ಹಾಯ್ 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 ತುಲ ಜಾಕಿಗೆ ಯಾ ಬನ್ನಗ ಬಲ್ತಿ ಓದಿ ಜಾಕಿ ಜಾಕಿ ಬಲಮ್ಮ ಬಲ್ತು ನಾನು ರಾಜೇಂದ್ರ ಕುಲಾಲ್ ನಮಸ್ತೆ ಅಕ್ಕ ಎಂಚೊಲ್ಲರು ನಮಸ್ತೆ ಬ್ರದರ್ ಯಾನ್ ಸೌಖ್ಯ ಈರೆಗ್ ಚೊಲ್ಲರು ಅಶೋಕ್ ಊಟ ಊಟ ಆತಜಿ ನನ್ನ ಅವಳು ವನಸ್ ಮಲ್ತಾರ ಇಜ್ಜಿ ನನ್ನ ಅವಳು ವನಸ್ ಪಂಡ ಎಂಕುಲು ಈಟ್ ಬೇಗ ಉಂಪುಜ ಎಂಕಲ್ನ ಒಂಜಿ ಟೈಮಿಂಗ್ ಪಂಡ 10 ಗಂಟೆ ಅಂಚಾಪು ವನಸ್ತ ರಾಜೇಂದ್ರ ಕುಲಾಲ್ 15th ಲೈಕ್ ಡನ್ ಥ್ಯಾಂಕ್ ಯು ಲೈಕ್ ಮಂತಿನಕ್ಲೆಗ್ ಅತ್ರಂಡ ಲೈವ್ಗೆ ಬತ್ತಿನಕ್ಲೆಗ್ ಮಾತೆರೆಗ್ಲ ಉಡಲ್ ದಿಂಜಿ ಸೋಲ್ಮೇಲುಂದು ಎಂಪಂತೆ ಪಂಡ ಒರಿ ಬತ್ತಂಡಲ್ಲ ಲೈವ್ಗೆ ಖುಷಿ ಆಪುಂಡು ಮೋಟಿವೇಶನ್ ನಿಕಲ್ಲ ಒಂಜಿ ಕರೆಂಟ್ ಇಜ್ಜಿಂಡ ಹಾಯ್ ಹೆಲೋ ದಾನೆ ಇರ್ಲ ಮನಿ ಪೂಜಾರಿ ಬಡ್ಸ ಉಂಡ ಅಲ್ಪ ನಿಕಲ್ ಅಲ್ಪ ಮಾತ ನಮ್ಮಲ್ಪ ಫುಲ್ಲು ಎಲೆಂಜಿಗೆ ಪ್ರಿಪ್ರೇಷನ್ ನೆಕ್ ಮೊಸರು ಕುಡಿಕೆಗೆ ಪೂರಾ ಎಂಚಿನ ಪಾಡ್ದೇವು ತಗಡು ಶೀಟ್ ಮಾತ ಬೊಕ್ಕ ಮಡಿಕೆದ ಕಟ್ಟೆರೆ ಮಾತ ತಯಾರು ಮಂತಿದೆ ಅಣ್ಣ ಬರ್ಸಗದಾದ ಪುಣ ಗೊತ್ತಿಚ್ಚು ಎಡ್ಡೆಡ್ ಅಂಡೆ ಈ ಸಲ ವರ್ಷ ಭಯಂಕರದ ವರ್ಷ ಅಭಿಮಾನಿ ವಾಕಿಂಗ್ ಮನ್ಪುನ ಅಂದಿತ್ತು ದಯ ಬಂಡ
ಕರೆಂಟ್ ಇಜ್ಜತೆ ಇಲ್ಲದುಲ್ಲ ಹಿಡ್ಕೊಳ್ಳೋ ಒಂದು ಹೆಂಚಿನ ಅನ್ಪು ಚೈತನ್ಯ ಬಾಕಿ ಮಾಡು ಓಲ್ಲ ಕರೆಂಟ್ ಇಜ್ಜೆ ಬಾಕಿ ಮಾರಿಡು ಕರೆಂಟ್ ಉಂಡು ಮಾತ ಕಡಿಡ್ಲ ಕರೆಂಟ್ ಉಂಡು ನಮ್ಮ ಇಲ್ಲಡು ಕರೆಂಟ್ ಇಜ್ಜಿ ದಾಯಪಂಡ ಎಂಕಲ್ಲ ಒಂಜಿ ಕಂಬದ ಒಂಜಿ ಏನ ಕರೆಂಟ್ದ ಒಂಜಿ ಲೈನ್ ತತ್ತದ ಎಂಕ್ಲ ಇಲ್ಲಗ ಬರ್ಪುನ ಒಂಜಿ ವಯರ್ ಕಡ್ಡಿದು ಅಂಚದು ಕರೆಂಟ್ ಇಜ್ಜಿ ಎಂಕ್ಲೆಗ್ ಮಾತ್ರ ಇಜ್ಜಿ ಏ ಪಡ ಕಾಂಡೆನೆ ಕಾಂಡೆ ದಿಂಚಿಜ್ಜಿ ಎಂಕುಲೆ ನೀನಿ ಕರೆಂಟ್ ಮಾತೆರೆಗ್ಲ ಇಜ್ಜಿ ಬಟ್ ಎಂಗ್ಲೇ ಗೊತ್ತಾಯಿನಿ ಬೈಯರ್ ಸೊ ಎಂಕಲ್ಲನೇ ಫಾಲ್ಟ್ ಕರೆಂಟ್ ಇದಾಗಲೇ ದೂರ ಆಪ್ಷನ್ ತುಲೆ ಬರೀ ಫೇಮಸ್ ಪರ್ಸನ್ ಮುಲ್ಪೊಲ್ಲೆ ಜಾಕಿ ನನ್ನ ಯೂಟ್ಯೂಬ್ ಚಾನಲ್ ನಿಕಲ್ ದೂರಿಪ್ಪರೆ ಆಯ್ತೆ ಎಂಕ ತಿಕ್ಕೊಂದಿಜ್ಜಿ ಕೈಕ್ ಜೋಕಿ ಓ ಜೋಕಿ ಪನಿ ಮಾತಾರಿಲ್ಲ ಹಾಯ್ ಕರೆಂಟ್ పోతుండు ಎಂಕ ಉರು ಆಪುಂಡು ಓಕೆ ಓ ಜೋಕಿ ನಮೆ ಕೆಪ್ಪ ವಿಷಯ ಜೋಕಿನ್ ತಿತ್ತಾರೆ ನಿಕುಲ್ ಜೋಕಿನ್ ಬ್ಲಾಗ್ ಉಡ್ ಮಾತಾ ಪನೆ ಮಾತಾರಿಗ್ಲ ಮಾತೆಲ್ಲ ಏನೇನು ತೂಪು ನಕಲ್ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಹೆಂಗೋ ಚೂರು ಬೋರ ಒಂದುಂಡು ಕರೆಂಟ್ ಗೊತ್ತಿಡು ದಾದ ಮನ್ಪೊಡೊಂದು ಗೊತ್ತಾಗ್ತಿಜ್ಜಿ ಎಂಚೊಲ್ಲಾರು ಮಾತೆಲ್ಲ ನಿಕುಲು ಬಡ್ಸ ಉಂಡ ಪ್ರಮೀಳಾ ಹಾಯ್ ಹಾಯ್ ಕರೆಂಟ್ ಪೋದು ಎಂಕ್ ಮುಲ್ಪದ ಆಲವಂತರ ಒಂದು ಇಚ್ಚತ್ತ ಕುಳ್ಳರೆ ಉರುವಾಪಣವು ಅತಮೆ ಓಕೆ ಓಕೆ ಜಾಗೆ ಜಾಗೆ ಮತ್ತೆಲ್ಲ ಲೈವ್ಗೆ ಬರ್ತೀನಿ ಥ್ಯಾಂಕ್ ಯು ಸೋ ಮಚ್ ನಿಕಲ್ಲ ಸಪೋರ್ಟ್ ಹಿಂಗೆ ಎಪ್ಪಡು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಯಾನ್ಲ ವ್ಲಾಗ್ಗೆ ಬೈದೆ ನಾನು ಕಷಾಯ ಬರ್ತೇನೆ ಕೂತೂತರೆಜ್ಜ ಕೆತ್ತದ ಕಷಾಯ ಬರ್ತೇನೆ ಆಟಿದ ಮೊಸದಾನಿ ಆ ವ್ಲಾಗ್ ಏನು ಪಾಡ್ದೆ ತುಲೆ ಇಟ್ಟು ತುತು ಜರಡದ ಪೋದು ತುಲೆ ಚಿಂಟು ದಾಲ ಬರ್ತಿಜೆ ಯಾನ್ ಮಾತ್ರ ಬರ್ತೀನಿ ಒಂದು ಜಾಕಿನ ಮೈಂಡ್ ಬರ್ಪುನ ವಾಯ್ಸ್ನಿ ಅన్ని ಕ್ಲಿಕ್ ಪನ್ನೊಂದುಲ್ಲ ಬೇಜಾರು ಮನ್ಪೊಚ್ಚಿ ಫಾರ್ ಎಂಟರ್ಟೈನ್ಮೆಂಟ್ ಆತಿ ಅಂದ ಮುಲ್ಪ ಭಯಂಕರ ಬಡ್ಸ ಅಯ್ಯೋ ದೇವರೇ ಕರೆಂಟ್ పోతుంది ಮೊಲ್ಲದ ಕರ್ಮಯ್ಯ ಆ ಮೆಟ್ಟುಕುಂಡ ಕರೆಂಟ್ ಉಂಟು ಈ ಮೆಟ್ಟುಕುಂಡ ಕರೆಂಟ್ ಇಜ್ಜೆ ಅಯ್ಯೋ ಎನ್ನ ಫ್ರೆಂಡ್ ನಕುಲು ಮಾತ್ರ ಜಾಲಿ ಡುಲ್ಲೆರ ಮುಲ್ಪ ಎಂಕ್ಲೆಗೆ ಮುಲ್ಪ ನೆಕ್ಕುಲ್ಲ ವನಸೋನ್ ಪೂಜ ಇಂಕ್ಲ ಕೊರ್ಪೂಜ ನಾನು ಏಪ ಪಾಡುವನ ఆయన మైండ్ వాయిస్ దాదాపు పంది యాని క్రియేట్ ಅಂತೊಂದಿಲ್ಲ ಮಕ ಎಂಜೊಲ್ಲರ್ ಮಾತೆಲ್ಲ ಹಾಯ್ ಪ್ರಮೀಳಾ ಪಂಪುನಾರ್ ಇಂಕೊಂಜಿ ಹಾಯ್ ಮಂದಿರ್ ಹಾಯ್ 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 ಎಂಜೊಲ್ಲರ್ ಏರ್ ಮತ್ತ ಲೈವ್ಗೆ ಇದರ ಮಾತೇರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆ ಗೊತ್ತಿಪ್ಪಲಕ ಯಾನ್ ಜಾಕಿ ಮನೆಯಲ್ದ ಜಾಕಿ ಯಾನು ಯೂಟ್ಯೂಬ್ ಬಿಡುವಂಥ ಫೇಮಸ್ ಉಲ್ಲೆ ತೂಲೆ ಸಪೋರ್ಟ್ ಮಾಡ್ಪ್ಲೆ ಇಂಗ್ಲೆ ಕರೆಂಟ್ ಇಜ್ಜಿ ನಿಕ್ಲೆಗೆ ಉಂಟ ಕರೆಂಟ್ ದಾಗೆ ಎಲ್ಲ ಪಾತೆರು ಜರೆ ಏನೋ ಕೊಡ್ತಾ ಇದ್ದ ನಿಕ್ಲಿಗೆ ഞാൻ പാത്തിരുവേ നിക്കല്ല കത്ത് പുഷ്പ ಹಾಯ್ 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 ಹೊಸ ವ್ಯೂವರ್ಸ್ನಕ್ಕೆಲ್ಲ ಪನ್ಪುನೊಂಜೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಮೈ ಕುಟುಂಬ ಯೂಟ್ಯೂಬ್ ಚಾನೆಲ್ಗೆ ಸಪೋರ್ಟ್ ಮಲ್ಪ್ಲೆ
ಎನ್ನ ಅಕ್ಕನಿಗೆಂದಾಲೆ ಒಂಜಿ ವೇಳೆ ಜಾಕಿವಿನಿ ಇಂಚ ಪಾತಿರ್ದು ಬೇಡ ಇಂಕ ಭಯಂಕರ ಸಬ್ಸ್ಕ್ರೈಬರ್ ಆತ್ವೇರ ತಮ್ಮ ಜಾಕಿ ಕರೆಂಟ್ ಪೋರ್ತುಂಡು ಗೈಸ್. ಕರೆಂಟ್ ಇಜ್ಜಿ ಉರುವಾಗ್ತಾ ಉಂಟು ನನಗೆ. ಎಂತ ಮಾರೆ ಇದು ಬಡ್ಸ ಹೋಗುದಿಲ್ಲ. ಪಾತೇರಿಯಲ್ಲ ತಮಾತೆಲ್ಲ ಜಾಕಿಡ ಏರ್ಲ ಜಾಕಿಡ ಪಾತಿರ್ಜಿರ ಅಣ್ಣ ಜಾಕಿ ಪಾತೇರಿ ಆತು. ಜಾಕಿ ಬತ್ತೀನಿ ಇದು ದಾದಾ ಲೈವ್ ಇಡು ಜನ ಕಮ್ಮಿ ಆಯ್ತು. ಓಕೆ ಮಾತೇರಿಗ್ಲಾ ಥ್ಯಾಂಕ್ ಯು ಸೋ ಮಚ್. ಲೈವ್ಗೆ ಬತ್ತೀನಿ ಹೊಸ ವ್ಯೂವರ್ಸ್ ಆದಿತ್ತರಿಣ ಒಂಜಿ ಹಾಯ್ ಮನ್ಪ್ಲೇ ಸಪೋರ್ಟ್ ಮನ್ಪ್ಲೇ. ಓಕೆ ಅಮ್ಮ ಒಳ್ಳೆ ಎಡ್ತು ಓಡುತ್ತೆ. ಅಮ್ಮ ಓಮ್ಮ ಜೊತೆರದ ಟನ್ ಟಡನ್ ಟಡಡಡಡನ್ ಟನ್ ಟಡನ್. ಅಮ್ಮ ವಾಟ್ ಆರ್ ಯು ಡೂಯಿಂಗ್? మీరు అమ్మ కరెంట్ ఇచ్చిండలా దాదాపు 3 వందలు లేరు అదే అమ్మ అదే ಕರೆಂಟ್ ಇಜ್ಜಿ ಆಂಡಲ ಮೇರೊಂಜಿ ದಾದನ ಅನ್ಪುನಂದು ಕರೆಂಟ್ ಇದ್ದಿಲ್ಲ ನೀವು ಚಾರ್ಜ್ ಉಂಡು ಬರ್ತಡೆ ಓ ತುಲೆ ಗೈಸ್ ಪತ್ರೆಡ್ಡೆ ಒಂದುಂಟು ಪತ್ರೆಡ್ಡೆ ವಿದೌಟ್ ಕರೆಂಟ್ ಇಲ್ಲ ನಮ್ಮ ಅಮ್ಮ ಪತ್ರೆಡ್ಡೆ ತಯಾರು ಮಂತೊಂದುಲ್ಲಿ ಅಮ್ಮ ನಿಕಲ್ನ ಇಲ್ಲ ಪತ್ರೆಡ್ಡೆ ಮತ್ತೆ ರೆಡಿ ಅಂಡ ಮತ್ತೆ ಪತ್ರೆಡ್ಡೆ ರೆಡಿ ಆದೀತೆ ತಿನ್ನೊಂದಿಲ್ಲೇರ ಅಂತ ಬೊಲಂ ಕಡ್ಡೆ ಪೆಂಡ ಬೊಲಂ ತಡ್ಡೆ ಆಜಿ ಜನ ಲೇರು ಪ್ಲೈವುಡ್ ಪಮೆಕ್ಕ ಬತ್ತೀರು ಪ್ರಮೀಲ ಮೂಲ್ಯ ಬತ್ತೀರು ಆಯ್ಮಂತೀರು ಪೇರು ಬೊಕ್ಕ ಕೆಲವರು ಉಳ್ಳೇರು ಮನಿಗೆ ಪೂಜಿರು ಮತ್ತು ಅಬಿದೆಲ್ಲೇರು ಸೀರಿಯಲ್ ತೊಗೊಂಡಿಲ್ಲೇರು ನಮ್ಮ ಇನಿ ಸೀರಿಯಲ್ನ ಪೊಂಡತ್ತ ಅಮ್ಮನ ಕೆಲವು ಸೀರಿಯಲ್ ಪೊಂಡತ್ತ ಕಾಂಡೇನೆ ಪೋತೀನಿ ಯಾನಿರಿಡ ಪಂಡೆ ಈ ಪಂಡ ಇಲ್ಲ ಪೋತ್ ತೂತೊಲೆ ಅತ್ತೆ ಇತ್ತ ಇಂಕ್ ನೆರ್ಪುನ ಬಿಟ್ಟು ಹಿಡಿತ ಲೈವ್ ಇಪ್ಪನ ಜನಗಳು ಮತ್ತೆ ಇಂಕ್ ಅವ್ರು ತೆಲ್ತೋದಿಲ್ಲೇರ ಅಂತ ತಿಳ್ಕೊಡಂತೆ ಗೊತ್ತಾವಡ ಮರ್ಯಾದಿ ಪೋಂಡು ಮರ್ಯಾದೆ ಇತ್ತುಂಡತ್ತ ಆಡು ಅಲಕ್ಕದಿತ್ತೀರೆನ್ನ ಮರ್ಯಾದೆ ಇಮೇರಿ ಜಾ ಚಿಂಟು ಆಯನ ಬೀಲಗೆ ದೊಂಕೆ ಗರ ಚಿಂಟು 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 ಚಿಂಟು
ನಾನೇ ಇರ್ಲ ಮನೆ ಪೂಜೆರಿ ಮಾತ ಕಡೆ ಇಟ್ಲ ಕರೆಂಟ್ ನಮ್ಮ ಕಡೆ ಕರೆಂಟ್ ಇಲ್ಲ ಗೈಸ್ ತುಲೆ ಪತ್ರೊಡ್ಡೆ ಮನ್ಪುನ ತುಪ್ಪಾಗ ಬಲೆ ಕರೆಂಟ್ ತೋಜು ನೀರಿಲ್ಲ ಹಾಂ ನೀರು ನೀರಿಲ್ಲ ತಂದೂರ್ದ ಕರೆಂಟ್ ನೀರ ಒಂದು ತಂದೂರ್ದ ಬೇಡ ಬೇರೆ ತಂದೂರ್ದು ಕರ ಎಲ್ಲಿಯ ಅಮ್ಮ ನೆಕ್ಕ ಐಕ್ಲ ಚಾರ್ಜ್ ಇಚ್ಚತ್ತ ತಂದೂರ್ದು ಕರ ಹೋಗು ಓಟು ತಂದೂರ್ದ ಮೂಲುಂಡು ಓಕೆ ಈಗ ನಮ್ಮ ಕರೆಂಟ್ ಇಲ್ಲದೆ ಪತ್ರೊಡ್ಡೆ ಮಾಡ್ತಾ ಇದ್ದೇವೆ ಇಲ್ಲಿ ತುಂಬ ಸಾಹಸದಿಂದ ನಮ್ಮ ಚಿಂಟು ಮಹಾರಾಜರಿದ್ದಾರೆ ಓಕೆ ಕರೆಂಟ್ ಇಜ್ಜಿ ಅಡ್ಡಲ ಪತ್ರೊಡ್ಡೆ ಅವಡೆ ಅವಡು ನೀರು ಚಾಮದಿಲ್ಲ ಓಕೆ ಮತ್ತೆ ಇಂಕ ತೋಜು ಅರ್ಧ ಯಾವತ್ತ ಮತ್ತೆ ಇರ್ಲ ಪತ್ರೊಟ್ಟೆ ತಿಂಡರ ಎಂಕಲ ಮುಳಿತ ಕರೆಂಟ್ ಇಜ್ಜಂದೆಲ್ಲ ಪತ್ರೊಟ್ಟೆ ಮುಲ್ಪ ಇಂಕುಲು ಬಾರಿ ಕಷ್ಟ ಮತ್ತೊಂದುಲ್ಲ ಅತ್ತೆ ಅರ್ಧ ಉಂಟು ನನಗೆ ಬಾಯ್ಗೆ ವಚ ಇನ್ನೇನು ಜಿಂಚಿನ ಅಡ್ಡೆ ಬರ್ಪಿನಿ ఆయన ಬೀಲಾಗಿ ఆయన 4 ಸಲ ದುಂಕೆ ನಾನು ಕುಲಿ ಯಾವ್ದು ಎಂತ ಮಾರಾಯ ನಿನ್ನದು ಕರೆಂಟ್ ಇಲ್ಲ ಅಂತ ನಾವಿಲ್ಲಿ ಮಂಡೇಶದಲ್ಲಿದ್ದೇವೆ ನವೀನೇ ವೆಂಡಿರ್ ಬದಾನ್ ಒಕ್ಕಡೆ ಕರೆಂಟ್ ಇಜ್ಜತ್ತ ನಿಕುಲ್ ಬಲೇನ್ ದಾಯಿಗಾತ್ರ ಕರೆಂಟ್ ಇಜ್ಜತ್ತ ಅಂತ ಓಕೆ ಪತ್ರೊಡ್ಡೆ ಒಂದು ಆಯಿತು ಇಟ್ವಿ ಒಂದಿದೆಯಾ ನಮ್ಮ ಚೆನ್ನಾಗಿತ್ತ ನಾನು ಒಂಜಿ ಪ್ರಿಪರೇಷನ್ ಒಂದುಂಡು second one done. Now it's third one. ಪತ್ರೊಡ್ಡೆ ಇರಿಗೆ ಮದ ಪತ್ರೊಡ್ಡೆ ಇಷ್ಟ ಪಂದೆ ತುಕ ಥರ್ಡ್ ಒನ್ ಆಯಿತು. ಈಗ ಫೋರ್ತ್ ಒನ್ ನಾವು ಮಾಡ್ತಾ ಇದ್ದೇವೆ ಪತ್ರೊಡ್ಡೆ. ಯಾರೆಲ್ಲ ಪತ್ರೊಡ್ಡೆ ತಿನ್ನಲಿಲ್ಲ ಗೊತ್ತಿಲ್ಲ ಹೇಳಿ ಕಮೆಂಟ್ ಮಾಡಿ. ಇದು ನಮ್ಮ ತುಳುನಾಡ ಸ್ಪೆಷಲ್ ಅಡ್ಡೆ ಪತ್ರೊಡ್ಡೆ. ಆಟಿದಪ್ಪಗ ನಮ್ಮ ಅಷ್ಟಮಿದಪ್ಪಗ ಮತ್ತು ಮನ್ಪುವ ಬೊಲಂಕಡ್ಡೆಗೆ ನಾನು ಏರ್ನಲ್ಲ ಮೆಸೇಜ್ ತೋಜೊಂದಿದ್ದೆ ನನಗೆ ಅದನ್ನು ಪ್ರಾಬ್ಲಮ್ ಆತಂಡ ಹತ್ತು ಮಂತೊಂದುಲ್ಲಾರ ಮೆಸೇಜ್ ಬರೋದು ವೇಟ್ ತುಪ್ಪದಾದ ಪ್ರಾಬ್ಲಮ್. Is there any something problem? ಓಕೆ ಇತ್ತದೊಂದು ಕರೆಂಟ್ ಇಜ್ಜತ್ತಾ ಇಜ್ಜಿ ಕರೆಂಟ್ ಬೈಜ್ಜಿ ಇಂಕೆಲ್ಲ ಪತ್ರೊಡ್ಡೆ ಮುಲ್ಪ ಬೈ ಒಂದುಂಡು.
ಚಿಂಡ ಚಿಂಡ ಹಾಯ್ ಚಿಂಡು ಹಾಯ್ ನಮೆ ಹಾಯ್ ಬನ್ಮೆ ಚಿಂಟು ಹಾಯ್ ಹಾಯ್ ಬನ್ ಹಾಯ್ ಚಿಂಡು ಹಾಯ್ ಬನ್ ಹಾಂ ಹೆಲೋ ಹೆಲೋ ಎಂಜೋಲಾರ್ ಮಾತಿರ್ಲ ಎಂಜೋಲಾರ್ ಮಾತಿರ್ಲ ಏನು ಮೇ ಹಾಂ ಎಂಜೋಲಾರ್ ಸೌಖ್ಯನಾ ವನಸಂಡ ದಾದಾ ಕಜಿಪು ದಾದಾ ಕಜಿಪು చింటుల లైవ్ బత్తి ಇದು ಈಗ ನಾವು ಯಾರಿಗೆ ಊಟ ಜಾಕಿಗ ಜಾಕಿಗೆ ಊಟ ಆಗ್ತಾ ಇದ್ದೇವೆ ಕಚ್ಚಿಪ್ಪದಲ್ಲಿ ಟೊಮೆಟೊ ಸಾರು ಪಾಪ ಎಂಟ್ಲಿಗೆ ವೆಜ್ ಚಾಯಗ್ಲ ವೆಜ್ ಜೋಕಿಗ್ಲ ఆయనే దుంబు పోందులే చింటు సురు ఎంక వాడలే బొక్కాయ వాడలే తిను కుడుకుంటు ನಿಕ್ಕಿ ಆಗುತ್ತೆ ಜಾಕಿಗೆ దాదమే పక్కడే చెండల పెట్టి దింపు ಓಕೆ ಜಾಕಿನ ಕಟ್ಟಿದಾಂಡಿತ್ತ ಒಣಸಿದ ಟೈಮ್ ಒಣಸ್ಕೊಂಡು ಪೊಡು ಜೋಕುಲ್ ಮಾತ ತರಕಾರಿ ಒಣಸ್ ಜಪ್ಪುನ ಜಪ್ಪುಣ್ ಜಪ್ಪುಣ್ ಒಣಸ್ಮಂತ ಒಂದು ಇಪ್ಪುಲೆ ಓಕೆ ಓಕೆ ಗಾಯ್ಸ್ ಎಲ್ಲ ಇಂಗ್ಲಿಗೆ ರಜೆ ಪಂಡೇರಿ ರಜೆಗೆ ರಜೆ ಪಂಡ ಇಂಕ್ಲಿ ಮಾತ್ರ ರಜೆ ಜೋಕ್ಲಿಗೆ రెండు ಪಂಡ ಇಂಕ್ಲ್ ಪಾರ್ಟ್ ಟೈಮ್ ಮಾಡ್ಸತ್ತ ನಮಕ್ ರಜೆ ಓಕೆ ಥ್ಯಾಂಕ್ ಯು ಫಾರ್ ಅಂಚ ಎಂಕಲ ಕಾಲೇಜ್ ಇಂಡಿಪೆಂಡೆನ್ಸ್ ಡೇದ ಸೆಲೆಬ್ರೇಷನ್ 16th 14 ಸೆಲೆಬ್ರೇಷನ್ ಅಪ್ಪಂಗೆ ಪಂಡ ಎಲ್ಲೆಂಜಿ ಗಮ್ಮತ್ತು ಹತ್ತು ಶನಿವಾರ ಎಲ್ಲ ನಮ್ಮ ಸ್ವಾತಂತ್ರ್ಯ ಎಲ್ಲ 15
ನಾಳೆ 15 ಅಲ್ಲ, ನಾಳೆ. ಓಕೆ, ಲೈವ್ ಇಡು ಮಾತಾಡ್ಲ ಪೋಲೆ ಪಣ ಮಾತ ಎಕ್ಸಿಟ್ ಆವನುಲ್ಲೇ ಲೈವ್ ಹಿಡ್ದು ಇಂಕ್ಲ ಇಡೀಗ ಇಂಡು ಮನ್ಪಗ ಅಂದಿಲ್ಲ ಲೈವ್ ಹಿಡ್ ದಾದನ ಏನ ಮೆಸೇಜ್ ಏರ್ನಲ್ಲ ತೋರ್ಸಂದಿಚ್ಚಪ್ಪ. ನಾರಾಯಣ ಎನ್ನೆ ಎಬೆ ಕುಲತ್ ಕುಲತಲ್ಕ ತೋಜನೆ ಏನು ಕರೆಂಟ್ ಇಜ್ಜಂಚ ಕುಲತಲ್ಕ ತೋಜೆ. ಹೊಸ ವ್ಯೂವರ್ಸ್ ಆದಿತ್ತರಿಂದ ಪೋದು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಸಪೋರ್ಟ್ ಮಲ್ಪ್ಲೆ, ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ. ನನ್ನ ತೆಲ್ಲೆಂಜಿ ನಮ್ಮ ಊರುಡು ಅಷ್ಟೇ ಮಿದ ಗಮ್ಮತ್ತುಂಡು ಅವ ಒಂಜಿ ವ್ಲಾಗ್ ಪಾಡುವೆನು ಆಂಡ ಲೈವ್ಗಳ ಬರ್ಪೆ. ಗೇಮ್ಸ್ದ ಮಾತ ನಿಕ್ಲೆಗ್ ತೋಚ್ಪಾವೆ ದಾದ ಮಾತ ಗೇಮ್ ಎಂಕಲ ಆನಿ ನಡಪುಂಡು ಪನ್ಪುನ ಅವೆಲ್ಲ ತೋಚ್ಪಾವೆ. ಓಕೆ ಚಿಂಟುನ್ ತುಪರ ನಿಕುಲು ಚಿಂಟು ವನಸ್ಪಂತೆ ಅತ್ತ ಚಿಂಟನ್ನ ವನಸ್ಪಂತಾರ ಅದೇ ಗಜಿಪು ಟೊಮೆಟೊ ಸಾರು ಅಂದು ಕೇನು ಮಾತಾಡ ನಿಕಲ ಆಂಡ ನಿಕಲ ಮನಸ್ ಆಂಡ ಅದು ಮಾನೆ ತೋಚು ನಿಂಚ ಅಂಚನ್ ಫೈನ್ ಮಾತಿರಿಗ್ಲ. ಥ್ಯಾಂಕ್ ಯು ಸೋ ಮಚ್. ಯಾನ್ ಇಡೀಗೆ ಲೈವ್ನ ಎಂಡ್ ಮಂತೊಂದುಲ್ಲ ಲೈವ್ಗೆ ಬತ್ತಿನಕ್ಲೆ ಮಾತಿರಿಗ್ಲ. ಥ್ಯಾಂಕ್ ಯು ಸೋ ಮಚ್. ಇಂಚನೆ ಸಪೋರ್ಟ್ ಮಂತೊಂದುಪ್ಲೆ ನನಾತ್ ಏರ್ ಮಾತ ಹೊಸತ್ ವ್ಯೂವರ್ಸ್ ಆದಿತ್ತರಿಂದ ಪ್ಲೀಸ್ ನಿಕುಲು ಸಬ್ಸ್ಕ್ರೈಬ್ ಮನ್ಪುನ ಮರಿ వచ్చి ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನಾತ್ ನಿಕ್ಲಿಗೆ ಎಂಟರ್ಟೈನ್ಮೆಂಟ್ ಕೊರ್ರೆ ವ್ಲಾಗ್ಸ್ ಆವಡ್ ವೀಡಿಯೋಸ್ ಮತ್ತು ಫನ್ನಿ ವೀಡಿಯೋಸ್ ಆವಡ್ ಚಾಲೆಂಜಿಂಗ್ ವೀಡಿಯೋ ಆವಡ್ ಪಾಡ್ವೆ. ನಿಕ್ಲಿಗೆ ಐಡಿಯಾ ಗೊತ್ತಿತ್ತಂಡ ಚಾಲೆಂಜಿಂಗ್ ವೀಡಿಯೋ ಗೇಮ್ದ ವೀಡಿಯೋ ಓಲ ಗೊತ್ತಿತ್ತಂಡ ಸಜೆಸ್ಟ್ ಮನ್ಪ್ಲೆ ಇಂಚನೆ ಸಪೋರ್ಟ್ ಮಂತೊಂದುಪ್ಲೆ. ನಮತಿಕ್ಕ ನನ್ನ ನೆಕ್ಸ್ಟ್ದ ವ್ಲಾಗ್ಡ್ ಅತ್ತಂಡ ನೆಕ್ಸ್ಟ್ದ ಲೈವ್ ಬತ್ತಂಡ ನಿಕ್ಲೆ ತಿಕ್ವೆ ಬಂದು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ಥ್ಯಾಂಕ್ ಯು ಸೋ ಮಚ್. ಬಾಯ್.